ರಿಷಿಕ್ ನಾ ಮುಲ್ಪಾರ್ದಿಟ ಮುಟ್ಟ ಎಂಕ್ಲನೆ ಜಾಗ ಅವು ಪೂರ ಎಂಕ್ಲಾನೆ ಅವು ಬೇತಾಕ್ಲ ಜಾಗ ಅಂದ್ ಗೊತ್ತು ಗೊತ್ತುಂಡ ಓ ನಮ್ನ ಚಡವು ಮಾರ್ರೆ ಆಜಿನ ಜಪ್ಲೆ ನೂಕೊಂದು ಹೋಯಿ ಜಪ್ಪುಗ ಓ ನಮ್ನೆ ಜಪ್ಲಿ ಈರಿ ನಾನ ಈರಿ ನುಕ್ಲೆ ಯಾವ ಪುಜಿ ನೂಕ್ಲೆ ಈ ಚಡವಡಿ ಇಂಕ ಆಪುಜಿ ಮೇ ನೂಕೆರ್ ಇರಗಾಜಿನ ದಾನೆ ಪಿರವಲೆ ಯಾ ನೂಕ್ವೆ ದಾದಮೆ ಬ್ರೇಕ್ ಮಾಡಿ ಅಲ್ಲಿ ಎದುರುಡು ಪೊನ್ನುಲು ಅವು ಜೋಕುಲ್ ಮಾರೆ ಐಕ್ ದಾದ ಇರ್ನೆ ಎಜ್ಜಿಗೆ ಜೋಕುಲು ಕೆನ್ನೆ ಎಜ್ಜಿಗೆ ಗರ್ಲ್ ಫ್ರೆಂಡ್ ಐಕಿತ ದಾದ ಅನ್ಪುನು ಸೈಕಲ್ ರಿವರ್ಸ್ ಮಾರೆ ಯಾ ಮುಟ್ಟೆ ಮಾರೆ ಈ ಬುಡರ್ಚಿ ಓಡೆ ಪೋಪಿದ್ ಮಾರೆ ಅಲ್ಲ ಅಂಚಿ ಹೋಪಿನ ಮೋ ಸಾರಿ ಪೋಮೆ ಇರ್ ಮನೆ ಮತ್ತೆ ಗುಲ್ಲೆ ಇರ್ತಿಯನ್ ತೊರ್ಪೇರಿ ಪಾಡಿ ಅಲಮ ಗುಡಿ ಅಲಮ ಗುಡಿ ಪಾಡಿ ಫೋನ್ ಪೂರ ಫೋನ್ ಓ ದೇವರೇ ಎಂಕ್ ದಾಲ ತುಜಿ ಓ ನಾವು ಸೈಕಲ್ ಉಂಡು ಮಾರೆ ಓ ಎನ್ನ ಸೈಕಲ್ ಮೂಲೆ ಉಂಡು ದರ್ಪುಗ ತುರ್ಪು ಬೂರ್ದೆ ಸೈಕಲ್ ತೆರ್ಪೆ ಆಂಡ್ ಜೋಕುಲ್ ಬತ್ತ ಜೋಕುಲ್ ದೂಪಿನ ಸೀನ್ ತುಲಾಗೆ ಇಂದೇ ಅಚ್ಚನ್ನ ಚೂರು ಸೈಕಲ್ ನೂಕ್ಲೆ ಚಪ್ಪಲ್ಡೆ ಮಾಡುತ್ತೆ ಬೂರ್ದು ಸ್ವಯಜ್ಜಿ ಬಲ ಈ ನಿನ್ನ ಇಲ್ಲಡಬಹುದು ದಾದಾಪುರ ಗಾಡಿದಂತೂ ಓಡು ಸುಬನೆ ನಾನೇ ಮಾರಿ ಮಂಡೆ ವೆಚ್ಚರಲ್ಲ ದಾದಾಂಡು ಎನ್ನ ಮಂಡೆ ಬಚ್ಚ ಎಂಕ್ ಮಾರೆ ಇರೆಗ್ ದಾನೆ ಅಂಚಿರದ ಮಂಡೆ ವೆಚ್ಚ ಎಂಕ ಪ್ರಿನ್ಸಿಪಲ್ ಕಾಲ್ ಮಾಡಿ ನಾಯ್ದ ಕಡೆ ರೇರ್ನಿ ಮಾರೆ ಅವು ಅಮ್ಮಗ್ಲೆ ಗೊತ್ತಾಗ ಹೌದೇ ನಿರ್ನಿ ಇದಾನೆ ಆನ್ಲೈನ್ ಕ್ಲಾಸಿಗೆ ಅಟೆಂಡ್ ಆಗ್ತೀನಿ ಆನ್ಲೈನ್ ಕ್ಲಾಸ್ ಹತ್ತಿ ಯಾಣಂಜಿ ಪೊಣ್ಣನ್ನು ಲವ್ ಮಾಡ್ಲತ್ತೆ ಅವ್ರ ಪ್ರಿನ್ಸಿಪಲ್ ಗೊತ್ತಾಣ ಐಕ್ ನಿರ್ನಿ ಅವರ ತಪ್ಪು ಈ ನಿನ್ನ ಪೊಣ್ಣಲ್ಲಿ ಲವ್ ಮಾಡ್ತಿನ ಪ್ರಿನ್ಸಿಪಲ್ ನೆರ್ಪಿಂಬೆ ಪ್ರಿನ್ಸಿಪಲ್ ಏನಾದ್ರು ಸೈಕಿನಿ ಲವ್ ಮಾಡಿದ ಬೇತಾರೆ ನತ್ತಿ ಪ್ರಿನ್ಸಿಪಲ್ನ ಮಗನೇ